Hi ಬೊಕ್ಕ ಮಾತೆರ್ಲ ಎಂಚೊಲ್ಲರು ಚಾಪರಿಯರೆ ತಿಂಡಿದಾದೆ ಎಂಕಿನಿ ಓಡು ದೋಸೆ ಬೊಕ್ಕ ಇನಿ ಒಯ್ತ ಬಗ್ಗೆ ಪಾತೆರ್ಗಂದು ವೈದ್ಯ ಬಣ್ಣಗ ಈ ಮಾತೆರ್ಲ ಒಂಜಿ ಪರ್ಪಿನೆತ್ತ ಬಗ್ಗೆ ಈ ಪರ್ಪಿನಕ್ಲೆಗ್ ಒಂಜಿ ಕಾರಣ ದಾದ ಗೊತ್ತುಂಡೆ ಎಂಕ್ ಜೋಕುಲಾತ್ ಜಿಂದೊರಿಯ ಕಾರಣ ಬೊಕ್ಕೊರಿಯಾಗ ಎಂಕ್ ಮದ್ಮೆ ಆತ್ ಜಿಂದ ಕಾರಣ ಒರಿಯರೆಗ್ ಒಂಜೊಂಜಿ ಕಾರಣ ಅತ್ತಂಡ ಒರಿಯರೆಗ್ ಬೇಲೆ ತಿಕ್ಕದು ಜಿಂದ ಕಾರಣ ಅಂಚ ಮಾತ ಕಾರಣೋಡು ಪರ್ಪೆರ್ ಅಕ್ಲೆ ಗೊತ್ತುಜ್ಜಿ ಪರ್ಂಡ ಅಕ್ಲ್ನ ಜೀವ ಹಾಳಾಪುಂಡು ಅಕ್ಲೆ ಗೊತ್ತುಜ್ಜಿ ಪರ್ದು ಪರ್ದು ಅಕ್ಲ್ನ ಜೀವನೇ ಅಕ್ಲು ಹಾಳು ಮಲ್ತೊಂದುಲ್ಲೆರ್ ಐಕ್ ಯಾನ್ ಪನ್ಪುನು ಮಾತೆರ್ಲ ಪರ್ಪಿನ ಬುಡೋಡು ಪರ್ಂಡ ಅಕ್ಲೆಗ್ ಏತ್ ಗೌರವ ತಿಕ್ಕುಂಡು ಪಂಡುದು ಅಕ್ಲೆ ಗೊತ್ತುಜ್ಜಿ ಪರ್ನೆ ಅಕುಲು ತೂಲೆ ಅಲ್ಪ ಮುಲ್ಪ ರೋಡ್ದ ಬರಿಟ್ ಒಲ್ಪ ಒಲ್ಪಲ ಅಕಲ್ನ ಡ್ರೆಸ್ದ ಬಗ್ಗೆಲ ಡ್ರೆಸ್ ಸೆನ್ಸ್ ಸಮೇತ ಉಪ್ಪುಜಿ ಅಕ್ಲೆಗ್ ಎಂಚಾಂಡ ಅಂಚ ಕುಲೊನ್ವೆರ್ ಜವನೆರ್ ಜೋಕುಲು ಅಕ್ಲೆಗ್ ಜವನೆರ್ ಪನ್ಪಿನನೆ ಮದ ತೂಪುಂಡು ಪರ್ಂಡ ಪನ್ನಗ ಚೂರು ಚೂರು ಪರ್ಪಿನತ್ತು ಪರ್ಪಿನಕ್ಲೆ ದಾದ ಪಂಡ ಅಕ್ಲೆಗ್ ಒಂಜಿ ಗೌರವನೇ ಇಜ್ಜಿ ಇಲ್ಲ ಅಕ್ಲು ಏತ್ ಏತ್ ಬೆನ್ಪಿನಕ್ಲಾಡ್ ಏತ್ ಪೊರ್ಲುದಕ್ಲಾಡ್ ಅತ್ತಂಡ ಎಂಚಿನ ಆವಡ್ ಅಕ್ಲೆಗ್ ಒಂಜಿ ಗೌರವ ಪನ್ಪಿನನೆ ಇಜ್ಜಿ ಆಂಡಲ ಮೊಕ್ಲೆಗ್ ಗೊತ್ತಾಪುಜಿ ಪರ್ಪುನಕ್ಲೆಗ್ ಉಂಡತೆ ಅಕ್ಲೆಗ್ ಗೊತ್ತಾಪುಜಿ ಎಂಕ್ಲ ದುಡ್ಡು ಎಂಕುಲು ಪರ್ಪ ಪಂಡ ಪನ್ಪೆರ್ ಇತ್ತೆ ಶ್ರೀಮಂತೆರ್ ಪರ್ಪುಜರ ಮಲ್ಲಕುಲು ಪರಂದಿನಕುಲು ಏರು ಅಂಚ ಪೂರ ಕಾರಣ ಕೊರ್ಪೆರ್ ಅಕುಲು ಪಂಡ ಅಕಲ್ನಾತೆಗ್ ಅಕುಲು ಗೌರವಡೆ ಪೋಪೆರ್ ಪನ್ನಗ ಬಾರಡ್ ಪರ್ದ್ ಅಕ್ಲೆನ್ ದೆರ್ತುಲೆ ತೊಂಪುಂಡೆ ಪೋಯೆರಡಲ ಮಲ್ಲೆಜ್ಜಿ ಅಕ್ಲೆನ ಒಂಜಿ ಗಾಡಿ ದಂಡಲ ಕೊರೊಂದು ಬುಡ್ಪಿನ ಜನಲ ಉಪ್ಪುಂಡು ಪಂಡ ಆತ ಆತ ಕಾಸುಂಡಾತ ಅಕಲ್ಡ ಅಂಚಾದ್ ಅಕ್ಲೆನ್ ಕೊನೊದು ಬುಡ್ಪೆರ್ ಅಕ್ಲ ಗೌರವ ದಕ್ಕೆ ಬರ್ಪುಜಿ ಆಂಡ ಈ ಮಿಡ್ಲ್ ಕ್ಲಾಸ್ ಜನಕುಲು ಪಾಪದಕುಲು ಮೊಕುಲು ಮಾತ ಪರಿಯರ್ಂದಂಡ ಅಕ್ಲೆ ಲೋಕನೇ ತೋಜುಜಿ ಅಕ್ಲೆ ಎಂಚಿನಲ ವಿಷಯ ಗೊತ್ತಾಪುಜಿ ಓಲಾಂಡ ರೋಡುಡು ರೋಡ್ದ ಬರಿಟ್ ಚರಂಡಿಡ್ ಅಲ್ಪ ಮುಲ್ಪ ಮಾರ್ಕೆಟ್ಡ್ ಒಲ್ಪ ತುಂಡ ಅಲ್ಪ ಬುರೋನ್ವೆರ್ ನಾಯಿ ಸಮೇತ ಮೂಸುವ ಬತ್ತುದು ನಾಯಿ ಸಮೇತ ಮೂಸಿನ ಅಕ್ಲೆ ಗೊತ್ತಾಪುಜಿ ಅಂಚ ಮಾತ ಉಪ್ಪೆರ್ ಅಂಚ ಮಾತ ಉಪ್ಪಂದೆ ಅಕ್ಲಕುಲು ಓವೆ ಏರೇ ಆವಡ್ ಏತ್ ಪಾಪದ ಅಕ್ಲಾಡ್ ಅಕ್ಲು ಒಂಚೂರು ಬೇಲೆ ಮಲ್ತುದು ಒಂಜಿ ನಿಯತ್ತಡ್ ಇತ್ತುದು ಪರೋಡುಂದೇ ಆಂಡ ಪಂಡ ಪರೊಂದು ಇತ್ತಿನಕ್ಲೆ ಪರೋಡುಂದು ಪನ್ಪಿನತ್ತು ನಾ ಪರೋಡುಂದೇ ಆಂಡ ಒಂಜಿ ಚೂರು ಕೊನೊದು ಈ ಮಲ್ಲಕ್ಲು ಪರ್ಪೆರ್ ಪನ್ಪೆರುತ್ತೆ ಆ ಕಾರಣ ಕೊರ್ಪಿನಕ್ಕೋಸ್ಕರ ಬಯ್ಯಾಡಂಡಲ ಪೋದು ಪರ್ದು ಬುಡೆ ಜೋಕುಲ್ನೊಟ್ಟುಗು ಮದ್ಮೆ ಆತಿನಕ್ಲು ಆಂಡ ಬುಡೆ ಜೋಕುಲ್ನೊಟ್ಟುಗು ನೆಮ್ಮದಿಡ್ ಖುಷಿಟ್ ಉಪ್ಪೊಡು ಅಂಚನೆ ಮದ್ಮೆ ಆವಂದಿನಕ್ಲು ಆಂಡ ಎಂಕ್ಲೆ ನನ ದುಂಬು ಜೀವನ ಉಂಡು ಎಂಕ್ಲ್ನ ಜೀವನ ಲಾಯ್ಕಡ್ ಸಾಗೋಡು ಪನ್ಪಿನ ಗೊತ್ತಾವೊಡು ಅಕ್ಲೆಗ್ಲ ಬೊಕ್ಕ ಮಾತ ಇಂಚ ಮಾತ ಚರಂಡಿಡ್ ಅಲ್ಪ ಮುಲ್ಪ ಬೂರ್ನಕ್ಲೆಗ್ ಒಂಚೂರು ಎನ್ನ ಯಾನ್ ಒಂಚೂರು ಮಾಹಿತಿ ಕೊರ್ಪಿನಿ ಪನ್ನಗ ಅವು ಏಪಲ ಅಕ್ಲೆಗ್ ಎಡ್ಡತ್ತು ಅಕಲ್ನ ಆರೋಗ್ಯನೇ ಹಾಳು ತೂಲೆ ಅಕಲ್ನ ಕರ್ಲು ಮಾತ ಸಮೇತ ಒಟ್ಟೆ ಆಪುಂಡು ಕರ್ಲು ಒಟ್ಟೆ ಆಪುಂಡು ಬೊಕ್ಕ ಅಕ್ಲೆ ಕಿಡ್ನಿ ಪನ್ಪೆರ್ ಎಂಕ್ಲೆ ಎಂಕುಲು ಪಂಡದನ್ನ ಎಂಕ್ಲೆ ಒಂಜೇ ಒಂಜಿ ಚೂರು ಜರ ಬರ್ಪುಜಿ ಅಂಚ ಅಂಚಂದು ಏತೋ ಜನಟ ಯಾನ್ ಪಾತೆರ್ದಿನ ಉಂಡು ಅಂಡ ಅಕುಲು ಕಾಯಿಲೆ ಅಜ್ಜಿನ್ ಪನ್ಪೆರ್ ಅಂಚ ಪರ್ಪುನಕ್ಲೆ ಕಾಯಿಲೆ ಉಪ್ಪಂದೆ ಕುಲ್ಲು ಅಂಡ ಲಿಮಿಟೆಡ್ ಉಪ್ಪಡಂದು ಯಾನ್ ಪನ್ಪಿನಿ ದಾಯೆ ಪನ್ನಗ ಮಾತೆರೆಗ್ಲ ಆರೋಗ್ಯ ಮುಖ್ಯ ಒಂಜಿ ದಾನಾಂಡಲ ಆದು ಪೋಂಡ ಮನುಷ್ಯನ ಜೀವನದ ವ್ಯಾಲ್ಯೂ ಏತ್ ಪಂಡದ ಅಕ್ಲೆಗೆ ಗೊತ್ತುಜ್ಜಿ ಪನ್ನಗ ಏತೋ ಜನ ಪರ್ದು ಅಕಲೆನ ಜೋಕ್ಲೆಡನ್ನೇ ಅಕುಲು ಬೊಡ್ಚಾಯಿನ ಕೇನ್ವೆರ್ ಪನ್ನಗ ಅಕುಲು ಉಪ್ಪುನ ರೀತಿ ಇಡುತ್ತಿನ ಜೋಕುಲ ರೀತಿ ಇಡೆ ತೂಪೆರ್ ಪನ್ನಗ ಎದುರು ಬನ್ನಗ ಪರ್ದು ಬನ್ನಗ ಪೋಡಿ ನಲ್ಕ ಮಲ್ತೆರಡಲ್ಲ ಜೋಕುಲು ಅಕುಲು ಪೋಡಿಜೆರ್ ದಾಯ ಪನ್ನಗ ಅಕಲ ಬುದ್ಧಿ ಸರಿಪುಜತೆ ಅಂಚದ ಅಕುಲು ಪೋಡಿಜೆರ್ ಮಾತೆರೆಗ್ಲ ಒಂಜಿ ವ್ಯಂಗ್ಯ ಮನುಷ್ಯ ಅದು ಪೋಪಾಯಿ ಐಕೋಸ್ಕರ ಅಂಚ ಆವಂದೆ ಈ ತೊರ್ತು ಎಂಚ ಇತ್ತೆರ ಗೊತ್ತುಜ್ಜಿ ಅಂಡ ನನಾಂಡಲ ಎಡ್ಡೆ ಆವಡಂದು ಯಾನ್ ಪನ್ಪುನಕ್ಲೆಗ್ ಎಡ್ಡೆ ರೀತಿಡ್ ಪರ್ಪುನಕ್ಲು ಒಂಜಿ ಪರ್ಪಿನ ಪೂರ ಬುಡೋಡು ಏತೋ ಕೊಡ್ಡು ತುಲೆ ಧರ್ಮಸ್ಥಳದ ಮಾತ ಶಿಬಿರ ಮಲ್ಪೆರ್ ಅಲ್ಪ ಸೇರ್ಪಾದ್ ಬುಡಿಯೆರ್ ಐಟ್ ಏತೋ ಜನ ಬುಡ್ತಿನಕ್ಲು ಉಲ್ಲೆರ್ ಕುಡ ಸುರು ಮಲ್ದಿನಕುಲ್ಲ ಉಲ್ಲೆರ್ ಏತೋ ಜನ ಉಲ್ಲೆರ್ ಮಸ್ತ್ ಜನ ಅಂಡ ಸುರು ಮಲ್ತೆರಡಲ್ಲ ಅವೆನ್ ನನಾಂಡಲ ಬುಡ್ದು ಒಂಜಿ ಎಡ್ಡೆ ರೀತಿಡ್ ಉಪ್ಪಾಡಂದು ಎನ್ನ ಒಂಜಿ ಸಲಹೆ ಯಾನ್ ಪಣ್ಣೆ ಏತ್ ಸರಿ ಏತ್ ತಪ್ಪುಂದು ಎಂಕ್ ಗೊತ್ತುಜ್ಜಿ ಯಾನ್ ಮಾತ ತೂಯಿನ ತೂಯಿನಲ್ಕ ಪನ್ಪಿನಿ ಏರೆಗ್ ಏತ್ ನಾಟುಂಡು ಗೊತ್ತುಜ್ಜಿ ಅಂಡ ಎನ್ನ ಪಾತೆರ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇನಿತ ವಿಡಿಯೋನ ಇಡೆಗ್ ಮುಗಿಪೆ ಎಲ್ಲೆ ಬರ್ಪೆ ಎಡ್ಡೆ ವಿಡಿಯೋಡು ಬಾಯ್.